ಮೂರು ಹತ್ತಾರೆ ಮೂರು ನೀರು ಕಂಡಪಟ್ಟೆ ಉಂಟು ಒಂಥರ ಬ್ಯಾಕ್ ನಾವು ಇಂಥ ನ್ಯೂ ಬ್ಲಾಗ್. ಸೊ ನೀ ಮರಣಿ ಪೈನ ಆರ್ಬಿ ದಂಚಿ ಹೋಗಲ್ಲ ನೀರು ಜಾಸ್ತಿ ಸ್ವಲ್ಪ ಒಂಚ ಆಯಾನು ಬಬಲಿ ಜರ ಜರಲೇ ಬಲೆ ಹಂಚಿ ಅರ್ಬಿ ದಂಚಿ ಹೋಯ್ ನೀರು ಹೆಂಚೋಣ ಅಂತ ಮರಣಿ ಅಂತೆತ್ತು ನೀರು ನೀ ಮಸ್ತ್ ಅಂತೆ ನೀರು ಉಮ್ಮೂರ್ಲ ಮರ ನೀರು ಜಾಸ್ತಿ ಇಲ್ಲ ಪೂರ್ತಿಜಿ. ಸೊ ಬಲೆ ಹಂಚಿ ಹೋಯ್ ಸಿತ್ತ ನಮ್ಮ ಸದವಾರ ಮುಟ್ಟ ಬತ್ತ ನಮ್ಮ ಅರ್ಬಿ ಫಾಲ್ಸದ ನೀರು ಬೂರ್ನ ಅಥವಾ ಸೌಂಡು ಬಾರಿ ಜೋರು ಉಂಟು. ಅಲೆ ಕೊಡುವು ನೀರು ಬರ್ಜಾರಿ ಪೋಟು. ಸೊ ಬಲೆ ಹಂಚಿ ಹೋಯ್ ಆಯ್ತು ಉಮ್ಮೂರು ಸುರುವಾನ ನಮ್ಮ ಅದು ಒಟ್ಟು ನೀರು ಅಡ್ಡು ಬತ್ತನ ಆಗ ಬಾವಲಿ ಗಂಜಿ ಚಾ ದೊಂಬುಂಡು ಅಂಚ ಒಂತೆ ಕಮ್ಮಿ ಉಂಡು ಇದನ್ನ ಮರಣಿ ಇತ್ತು ಪೋನಾಗ ಸಾಧಾರಣ ಬರ್ತದೆ ಉಮ್ಮೂರು. ಸೊ ಬಲೆ ಹಂಚಿ ಹೋಯ್ ಮೂರು ಹತ್ತಾರೆ ಮೂರು ಮೂರು ಮಲ್ಲೊಂದು ಗಂಟೆ ಕೊಡು ಹಾಕು ಬರ್ಪುನ ಪೆಟ್ರೋಲ್ ರಾಸನ್ ಎತ್ತೋದಾಗಿಲ್ಲ ಮೇಟಿ ಬರೋದು ಬಳಿಕ ಅಪ್ಪಲು ದುಂಬಾಯರು ಸ್ವಲ್ಪ ಅಂತೆ ಬಾರಿ ಒಮ್ಮೂರಂತೆ ಜಾಸ್ತಿ ಸ್ವಲ್ಪ ಚಂಡಿತ್ತಾನೆ ಸಾಧಾರಣ ಒಮ್ಮೂರಿತ್ತ ಬರ್ತದೆ ಮಂಡೆಗೆ ಮೂಗೊಂದು ಮಂಡೆ ಆಯ್ತಾವ ಒಮ್ಮೂರು ಮಂಡೆ ಬೋರ್ ಮಂಡೆ ಚಿತ್ತ ಅರ್ಬಿದ ಮುಟ್ಟ ಬತ್ತ ಮತ್ತೆಂಡು ಬಾ ನೀರು ಜಾರು ಮಾರೆ ಎತ್ತೂರು ನಾನು ಒಂತಂಡು ಅಂಚಿ ಅಲ್ಪ ತಿರ್ತ ಅಲ್ಬಿ ನೀರು ಬೂರ್ನ ಸೌಂಡಿಗೆ ಒಂದುಂಟು. ಸೊ ಬಲೆ ಅಂಚಿ ಪೈ ಫೈನಲಿ ನಾವತ್ತೆ ಅರ್ಬಿಗೆ ರೀಚ್ ಆಯ ಸ್ವಲ್ಪ ಫಾಲ್ಸದ ನೀರು ಬೂರ್ನ ಸೌಂಡ್ ತಗೊಳ್ಳಿ ವಾನಮ್ ಉಂಟು. ಸೊ ಬಲೆ ಫಾಲ್ಸದಲ್ಲಿ ಮುಪ್ಪ ಕಂಡಬಟ್ಟೆ ನೀರುಂಡು. ಸ್ವಲ್ಪ ಗಾಳಿ ಕಂಡಬಟ್ಟೆ ಉಂಟು ತೋಲಿ ಫಾಲ್ಸ್ ನೀರ್ಲ ಕಂಡಬಟ್ಟೆ ಉಂಟು. ಗಾಳಿಗೆ ರಾತ್ರಿ ನಾವು ತೋಜು ಅವಲಂಜಿ ಬರಡೆ ಒಂದುಂಟು
ಬೆಲೆ ಬೇಗ ಫಾಲ್ಸ್ ಬರ್ಪಿನ ಪೂರ ಜಾಗ್ರತೆ ಹೊರಡು ಇತ್ತೆ ಮರೆಯಲ್ಲ ಟೈಮು ಕಲ್ಲು ಪೂರ ಜಾರು ವಯನಾಥ್ ಜಾಗ್ರತೆ ಮಾಡ್ಬೋದು ಫಾಲ್ಸ್ ಹೋಗಿನ ಒಳ್ಳೆ ವಯನಾಥ್ ಜಾಗ್ರತೆ ಹೋಗಿ ಮತ್ತೆ ಕರಡ ಉಂಟು ನೀರು ಕಂಡವಟಂಡು ಫುಲ್ ಚಂಡಿ ಮತ್ತು ಗಾಳಿ ಉಂಟು ನೀರು ರಟ್ಟು ಕಂಡವಟ ಮೊಬೈಲ್ ಫುಲ್ ಚಂಡಿ ಆಗ್ತದೆ ರಬ್ಬ ಜನ ಅವಲೇ ಕುಳಿಯರು ಅಲ್ಲಿಗೆ ಕಲ್ಲು ಜಾಡ ಕೊಡಿಯ ಮರಳಿ ನಾವು ಬಂದಾಗ ನೀರು ಕಾಲೆತ್ತಿತ್ತು ನಮ್ಮ ಬಿರ ಇವತ್ತು ಮತ್ತು ನೀರೊಂದು ಬಂದೆವು ಫಾಲ್ಸ್ ಎಂಚೊಂಡು ಬಂದಾಗಿದ್ದರು ಕಮೆಂಟ್ ಮಾಡಲಿ ಸೊ ಬಲೆ ನಾನು ಅಲ್ಪ ಮಿತ್ತ ಫಾಲ್ಸ್ ಸ್ವಲ್ಪ ಪೊಯ್ ಸೊ ಬಲೆ ಹಂಚಿ ಪೊಯ್ ಸ್ವಲ್ಪ ತಿರ್ತಲ ಫಾಲ್ಸ್ ಉಂಡು ಹಂಚಿ ಕೋರ ನೀರು ಕಂಡವಟೆ ಉಂಡು ಎತ್ತು ಬೋಪಿಲಕ್ಕಿಜ್ಜಿ ತೋಟ ಮಂಡಗಿರ್ಬಿ ಬಬ್ಲಿ ಪೊಯ್ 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 ಫುಲ್ ಚಂಡಿ ಅಂತ ಹೋಗ್ರ ಬರಲ್ಲಿ ಬಜ್ಜಿರದಿಂದ ಕೂಲಿ ರೈತನು bisa bisa ya. Tahu. Abhijith, आमेट नीर नुकुडु
ನಾವು ಅರ್ಬಿ ಫಾಲ್ಸ್ ಬರೋ ತಿರ್ಗದಾಂಡು ಸೊ ಈ ಬ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿಪ್ಪಂದೇನು ಸೊ ನೆಕ್ಸ್ಟ್ ಬ್ಲಾಗ್ ತಿಕ್ವೆ ಸೊ ವೈನಾತ್ ಸ್ಯಾರ್ ಇಂಚಿನಿ ಸಬ್ಸ್ಕ್ರೈಬ್ ಮಾಡ್ತು ಸಪೋರ್ಟ್ ಮಾಡ್ಕೊಡು ಸೊ ಮಸ್ತ್ ಜನ ನಮ್ಮ ವೀಡಿಯೋ ಸೂಪರ್ ನಾ ಸಬ್ಸ್ಕ್ರೈಬು ಮಾತ್ರ ಕಮ್ಮಿ ಉಂಟು ವೈನಾತ್ ಸಬ್ಸ್ಕ್ರೈಬ್ ಮಾಡ್ಕೊಡು ಸೊ ಬಲೆ ನೆಕ್ಸ್ಟ್ ವೀಡಿಯೋ ತಿಕ್ವೆ ಟೇಕ್ ಕೇರ್ ಬಾಯ್ ಬಾಯ್